ಅಮ್ಮೇರು ಇತ್ತೆ ಮನಿ ಪೂಜೆ ಯಾನಿದ್ರು ಬತದೇ ಉಂತೊಡೊಂದು ಇಜ್ಜಿ ಎನ್ನ ಸರಕೇನಂಡಾಂಡ್ ಎನ್ನ ಬಂಗಾರು ಬಾಲೆ ಬತ್ತಲೆಂದು ಅರಾದು ಬದದು ಗಟ್ಟಿ ಮುಟ್ಟು ಇತ್ತೆಡಲ ಈಗದಾನೆ ಬಚ್ಚದ ಮಗ ಅಂದು ಎನ್ನ ಉಡಲ್ದ ಪಾತೆರ ತೆರೆಯೊಂದಿತ್ತಿನ ಅಮ್ಮೇರು ಇತ್ತೆ ಮನಿ ಪೂಜೆ ಏಕೆ ಬೇಸರಲ್ಲ ಅನಿಗಾನಿಗೆ ಇನಿತ ಪಡಿಯರಿಯಾಂಡು ಎಲ್ಲಿಗೆ ದಾದ ಉಂಡು ಇನಿತ ಪಡಿಯರಿಯಾಂಡು ಎಲ್ಲಿಗೆ ದಾದ ಉಂಡು ಎನ್ನುವ ಕಾಲ ಅದಾಗ ಅಂಡಲ ಬಂಜಿಗೆ ದಾತೆ ಬರೆದಿನ ದಿನಕ್ಲೇನು ತೂತಿಜ್ಜಿ ಇತ್ತೆ ಅಮ್ಮೇಲೆ ಇರೆಗೆ ಬೋಡೈನ ಮಾತ ಕನದೆ ದಾದ ತಿಂಪರು ಕನ್ನಗಲ ಆರ್ದಾಲ ಮನೆ ಪೂಜೆ ಎಲ್ಲಿಯಡು ಎನ್ನ ಉಡಲದ ಅವೇದೋ ಆಸೆಲು ತಿಂಗದು ಕುಲ್ಲೆದ ಎನ್ನ ಮನಸ್ಸನ್ನು ತೆರೆದು ಎನ್ನ ಬಾಲೆಗೂ ವಾಂಗಿ ಪೊರ್ಲು ತೋಜಂದು ಓಲೋಲು ನಾಡಿದ ಕಂತು ಕೊರ್ನಗ ಅವೇನು ಪಾಡ್ದು ಯಾನು ಇಲ್ಲಿ ಜಾಗರೊಮ್ಮೆ ತಿರ್ಗನಗ ಬಾಯಿ ಇಲ್ಲಿಗೆ ಪುಗಡೊಂದಿತ್ತಿನ ಅಮ್ಮೇರು ಇತ್ತೆ ಮನಿದಂಬುದೆ ಪೂಜೆ ಎನ್ನ ಕನ್ನಡು ಒಂಜಿ ಪನಿ ತೋಜೆಂಡಾಂಡು ದಿನ ಬುತ್ತೊಂದು ಏಳು ಬೇನೆ ಕೊರಿಯರಿ ಎನ್ನ ಬಾಲೆಗಂದು ಕಡು ಶಾಪ ಮಾಡು ನಿಂತಿನ ಅಮ್ಮೇರು ಅರೆನ ಬೇನೆಗು ಇತ್ತೆ ಮಾನೆಡ ಮನಿ ಪೂಜೆರು ಅವು ಮಾತ ತಿನ್ನರ ಬಲ್ಲಿಂದು ಇರಗೆ ಡಾಕ್ಟರ್ ಬಂದಿನತೆ ಅಮ್ಮೇರೆ ಎಂದು ಪನ್ನಗ ಎನ್ನ ಮಗಳು ಅಪ್ಪೆ ಆಯಲೆಂದು ನಾಲ್ಕೋಲು ಉದ್ದ ಅಪ್ಪೆದೇರು ಸುರುಟ್ಟೊಂಜಿ ಮಗಲ ಹತ್ತು ಮಗೆ ಬೋಡು ಪನ್ನೊಂದಿತ್ತಿನ ಗಂಡ ಸುರುಟ್ಟೊಂಜಿ ಮಗಲ ಹತ್ತು ಮಗೆ ಬೋಡೊಂದು ಪನ್ನೊಂದಿತ್ತಿನ ಗಂಡ ತೂಲೆ ಎನ್ನ ಮಗಳು ಮಗಳ್ದಿಲ ಜಾಸ್ತಿ ಪುಗೆಲ ಆತಲೆಂದು ಬೀರ್ಸೆಡು ಬಂಪೆದೇರು ಎಲ್ಲಿ ಹೋದು ಮಲ್ಲ ಆಯ್ನೆಟ್ಟ ಇಲ್ಲದ ಭಾಗ್ಯದ ಬೊಲ್ಪು ಅದು ಇಷ್ಟ ಅನಿಷ್ಟೊಲೆದು ಆಯ್ನ ಖರ್ಚಿನ ಗೆಂಪಂದೆ ಎಂಗ್ಲೆನ ಕುಸಿಟ್ಟೆ ಬೊಲ್ಲಿ ಬಂಗಾರನ ತೂವೊಂದಿತ್ತಿನ ಅಮ್ಮೇರು ಇತ್ತೆ ಕೋಡಿ ಸೇರ್ನಗ ಎಂಗುಲು ಮಲ್ಪಿನ ಖರ್ಚಿನ ಮನಸ್ಸಿಗೆ ಲೆಕ್ಕ ಪಾಡುಂದುಲ್ಲೆರು ಅಮ್ಮೇರೆ ಬೇಗ ಹುಷಾರಾವಡು ಬಯ್ಯದ ಪೊರ್ತುಡು ತಿಂಗುಲ್ದ ಬಲ್ಪುದ ಅಡಿಟ್ಟು ಈರು ಪಂಪಿನ ಕಥೆನ ಕೇಳೊಂದು ಅವೇತು ಸರಿ ಪಂಡಲ ಅಮ್ಮೇರಿ ಇತ್ತೆ ಮಾನೆಡ ಮನೆ ಪೂಜೆರು ಸೊಲ್ಮೇಲೆ